ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರು ಮಾತಿರಲಿ ಅನುಷಾರುಲ್ಲೆ ಐತೆ ಗಂಟೆ ಬುಲ್ಪು ಆ ಜರ್ಯಾಂಡ್ ಅಂದರೆ ಸೂಂಟನ್ ಸೂಪಾಡಿಯ ಯಾಲ್ನ ಪುಪ್ಪಲ್ಲ ಬೇಗ ಲಕ್ಕದು ಪೊಪ್ಪ ಬಂದಿತ್ತೇರು ಒಂದು ನೀರ್ದೊಕ್ಕ ಬೊಲ್ಪುಗಳು ಹಾಕಿದ ಚೂರು ಬೇಗ ಎಂತ ಬೇಗ ಲಕ್ಕನು ಓದ್ಯಾರೆ ಒಂದು ಅರ್ಧ ಗಂಟೆ ಮಿನಿ ತೋಟದೈತಲ್ಲ ಬೇಲೆ ಮನ್ಪೊಡೋದು. ಬಿಕಾಸ್ ಪೊಪ್ಪ ಗುರಿಯಾಗ ಹಾಪುಜಿ ಪಂತಿ ಅಲರ್ಜಿ ಹಾಪುನು ಮುಟ್ಟುಂದ ಸ್ಟಾರ್ಟ್ ಹಾಪುನು ಅಂಚ ಯಾಲ್ನ ಪುಪ್ಪಲ್ಲ ಚೂರು ಚೂರು ಬೇಲೆ ಸ್ಟಾರ್ಟ್ ಮಂತ ಈ ನೀರ್ದೊಕ್ಕ ಸೂಂಟನ್ ಸೂಪಾಡಿಯ ಪನಿ ಬುರೊಂದುಂಡು ಲೈಟ್ ಅದು ಬೊಲ್ಪುಗು ಬುರೊಂದುಂಡು ಪನಿ ಇತ್ತೆಲ್ಲ ಚೂರು ಪಿರ ಸ್ಟಾರ್ಟ್ ಆಂಡ್ ಬರ್ಸ ಬರ್ಪುಲಕ್ಕುಂಡು ಯಾನು ಕುಲೊಂದೆ ಪೊಪ್ಪ ಪೋಯರು ಅಂಗಡಿಗೆ ಪೋಯರು ಪಿದಾಡಿಯರು ಚಾಪರ್ ಪೋಯರು ಯಾನೊಂಜಿ 5 ನಿಮಿಷ ಕುಲಿದು ಪೋಪುನೆ ಸೂಪತ್ತನ ತೀರ ಒಂಥರ ಖುಷಿ ಆಗುದು. ಮಿತ್ ಆನುಂಡತೆ ಪೇಪರ್ದಲ್ಲ ಕಂದ ಬೊಣ್ಣಿಯ ಬುರೋನುಂಡು ಒಂಜಿ ರಡ್ಡು ನಾಯಿತುಲಿ ಗೊಬ್ಬೋಂದಿತ್ತು ಇತ್ನೈತ ಬಲೆ ಪೋಂಡು ಯಾನಿಗ್ಲೆ ಇಂಕ್ಲ ಕಂಡ ಬರ ತೋಚ್ಚಾರೆ ತುಳು ಒಂದು ಪೂ ಉಂಡು ತುಕ ಬೆಳೆದೈತ ಅಂದ್ರೆ ಸುವರ್ಣ ಗೆಡ್ಡೆ ದಿಪ್ಪು ಕೇನೆ ದಿಪ್ಪು ಅಮ್ಮ ಚಾಗದೈತಾ ಒಂದು ವೈಟ್ ರೈಸ್ ತಿಂದುವ ಒಂದು ಎಂಕಲ ಉಂಪಾವು ಉಂಪಾವು ನಾನು ಕೋಡಿದ ಬ್ಲಾಗ್ ಪಂಡತ್ತೆ ಪೊಪ್ಪಗೆ ರಡ್ಡು ಲೋಷನ್ ಕೊಣತ್ತೆ ಅಲ್ಲಿ ವಿಟ್ಲದ್ದು ಇಂದು ಎಂದೆ ರಡ್ಡು ಮಿಕ್ಸ್ ಮಂತದ್ದು ಮುಟ್ಟಾರೆ ಇನ್ನಿ ಓಟದ ರಿಸಲ್ಟ್ ಅತೆ ಫುಲ್ ಕ್ಯೂರಿಯಾಸಿಟಿ ಉಳ್ಳೆ ಓ ವಿನ್ ಆಪುಂಡು ಎಸ್ಪೆಷಲಿ ಪುತ್ತೂರುಡು ಫುಲ್ ಕಾಂಪಿಟೇಷನ್ ಉಂಡು. ಚಾಗ್ಯಾನು ಅನಸುನೊಂದುಲ್ಲೆ ದೋಸೆ ತಿಂದು ಬುಡಿತ್ತು ಟೊಮೆಟೊ ಸಾರ್ಲ ಉಂಪುಲ ಉಪ್ಪಡಲ ಏನ್ ಪಿದಾಡ್ನೆ ಅಂಗಡಿಗೆ ಇತ್ತ ಬರ್ಸ ಬರ್ಪುಲಕುಂಡು ಬಜ್ಜಿ ಐಕ್ ನೀರು ಬುರುಜಿ ಮಿತ್ತಿರ್ತು ಬಟ್ ಜೋರು ಬರ್ಸ ಬತ್ತನ ಗಾಳಿ ಬರ್ಸ ಬತ್ತನ ಇರೇಲ ಹಾಕೊಂಡು ಐಕ್ ಒಂಜಿ ಬಜ್ಜಿಗೆ ಮುಚ್ಚೋಡು ಬುಕ್ಕ ಮುರಣಿಯವರ ಗಾಳಿ ಬರ್ಸ ಬತ್ತದಂದೆ ಕರ್ಂಬು ತೋಟಾಡು ಬಾರ ಪೂರ ಮಗ್ರದಿಂದೆ ಐನ್ ಪೂರ ನಾನು ಎಲ್ಲ ಅಂಜಿ ಒತ್ತರ ಮಂತ ತೀಟೋಡು ಇತ್ತೆ ಅವೇ ಒಂಜಿ ಬಜ್ಜೆಗೆ ಒಂಜಿ ಮುಚ್ಚಿದೆ ಯಾನ್ ಪಿದಾಡ್ನೆ ಅಂಗಡಿಗೆ ಬರ್ಪನೆಗೆ ತುಂಬ ಸೂಂಟನ್ನು ತೂದು ಬಲ ಅಂತ ಪಂಡಿರು ಪಪ್ಪ ಅಂಚ ಪೋಂದುಲ್ಲೆ ಕಂಡಾದ್ರು ಪೊಯ್ ಬಲೆದಾಯ್ತ ತೂಕ ಪೊತ್ತೊಂದುಂಡದಾಯ್ತ ಅಂದ್ರೆ ಪೊತ್ತೊಂದುಂಡು ಭಯಂಕರ ಬೆಚ್ಚ ಹಾಕೊಂಡು ರೈತರ ಹೋಯರ್ನೆ ಹಾಪುಜಿ ಕೊತ್ತಾಡ ಯಾನ್ ಪಿದಾಡ್ನೆ ಅಂಗಡಿಗೆ ಯಾನಿತ್ತೇನ ಡ್ರೆಸ್ಸದ ಅಂಗಡಿಗೆ ಬತ್ತೆ ಮುಳ್ತುಲೆಗೆ ರೆಕ್ಕೆ ಬರ್ಸದ ಟೈಮ್ ಇಂಚನೆ ತೆಂಜಿ ರಾಸಿ ಉಂಡು ನೆನಪುರೈತ ಅಡಿಪ್ಪೊಡು ಬೊಲ್ಪುದ ಪೂರ ಬೇಲ್ಯಾಂಡ್ ಅಡಿತದ ದೀಪದ ಇದಾಂಡ್ ನಾನು ಎಂಕ್ಲ ಡ್ರೆಸ್ದ ಅಂಗಡಿನ ಬಂದ್ ಮಾಡ್ತದ ಗ್ರೋಸರಿ ಅಂಗಡಿಗೆ ಪೋಪಣೆ ಮೂಲು ಬಂದು ಒಂಜಿ ವೇಳೆ ಎಂಕ್ ಡ್ರೆಸ್ಗೆ ಇರೋಣ ಕಸ್ಟಮರ್ ಇತ್ತಿರಿಂದಾಂಡೆ ಏನ ಅಲ್ತಿರದು ಬತ್ತದ ಮೂಲು ಕೊರ್ಪೆ ಮೂಲು ಬಂದಿತ್ತೆ ಗ್ರೋಸರಿ ಅಂಗಡಿಗೆ ಏನ ತಿದಡ್ನೆ ಗ್ರೋಸರಿ ಅಂಗಡಿ ದಾಲ ಕಂಟೆಂಟ್ ಇಜ್ಜಿ ಫುಲ್ ಬೇಲೆ ಸೊ ಏನ್ ಮದೊಂದು ಕಣಿ ಬ್ಲಾಗ್ ನ ಕಂಟಿನ್ಯೂ ಮಾಡ್ತೇವೆ. ಬಾಯ್, ಸಿ ಯು ಲೇಟರ್. ಯಾನಿತ್ತೇನ ಡ್ರೆಸ್ ಅಂಗಡಿಗೆ ಬತ್ತೆ ಅವಳು ಎಲ್ಲ ಜನ ಇಜ್ಜೇನೆ ಸ್ವಲ್ಪ ಓದ್ ಬಂದು ಗಿಡ ಕಡ ಪುಡಿಯರು ಬರ್ಸ ತುಳಿತಿದೆ ಈಗ ನೀರು ಪೂರ ರಟ್ಟೊಂದುಂಡು ಉಲಾಯಿಗೆ ಎಡ್ಡೆ ಬರ್ಸ ಯಾನಿತ್ತ ಇಲ್ಲಡೆ ಪೋಂದುಲ್ಲೆ ಬ್ಯಾಗನ್ ಪಂಡ ಜೋರ್ ತೆಡಿಲು ಬರೋದುಂಡು ಅಮ್ಮ ಫೋನ್ ಮಂತೇರಿ ಪ್ಲಗ್ ತೆತ್ತಿದ್ದು ಟಿವಿದ ಬೇಗ ಬಲ್ಲ ಅಂದ್ರೆ ಅಂಚ ಪೋಂದುಲ್ಲ ಇಲ್ಲಡೆ. ಲೆಟ್ಸ್ ಗೋ ಅಮ್ಮ ಗೊತ್ತಾರ ಪಂಪ್ ತೆತ್ತದು ಕೋಡೆ ಯಾನ್ ಬರ್ತೀನಿ ಬುಗದೆ ಪನ್ನೀರು ಕೊಡವಣ ತಾಯ್ಕಿಂದೆ ಬರ್ತೀನಿ ಇಲ್ಲ ಕೊಡಕ್ಕೆ ಬಂದಿದ ನೀರ್ನಜ್ಜಿ ಕೊಡೆ ನೀರ್ನಜ್ಜಿ ಕೊಡಿಟ್ಟೋಸ್ಕರ ಯಾರು ಹೋಗ್ಕಡ ಚಳಿ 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 ரெத்தாது ஆள்ட கொடை ஜார்னெட் போப்புனாரு ಈ ಕೊಡೆಟ್ಟು ಪೂವ ಪಣ್ಣೆ ಇತ್ತ ಬರ್ತ ಬಂಡದು ಬತ್ತನೆ ಈರು ಪಂಡ ರಂಡದು ದಾಯ್ತ ಗೊತ್ತುಂಡಿ
ಅಂದು ಅಂಗಡಿ ಒಂಜಿ ಕೊಡೆ ಇತ್ತನೆ ಆ ಕೊಡೆನ ಪೊಪ್ಪ ಒಂಜಿ ಕಸ್ಟಮರ್ ಕೊರ್ದಿತ್ತೇರು ಬಸ್ ಬರಮುತ್ತನೆ ಆಡ ಕೊಡೆ ಇಜ್ಜಾಂಡ ಅಂಚ ಎಂಕ್ಲನ ಕೊಡೆನ ಕೊರ್ದಿತ್ತೇರು ಅವಾಯಕ ಅಮ್ಮ ಫೋನ್ ಮಾಡ್ತಾನೆ ಎಂಕ್ ಟಿವಿದ ಪ್ಲಗ್ ದೆಪ್ಪು ಬೇಗ ಬಲ ಅಂದ್ರು ಅಂಚೆ ಅರೆಗೆ ಕೊರ್ನ ಕೊಡೆನ ಪತ್ತೊಂದು ಬರ್ತಾನೆ ವಾಪಸ್ ಯಾನಿತ್ತ ಬರ್ತಾ ರಿಟರ್ನ್ ಕೊಡ್ತೇರಿ ಈಗ ಬಂದು ರಪ್ಪ ಬತ್ ಬರ್ತಾನೆ ಒಂಜೆ ಕೊಡೈತಾನೆ ಅದೇ ಇತ್ತ ರಿಟರ್ನ್ ಪಿರ ಪೌಡ ಯಾನು ಬನ್ನಗಮ್ಮ ಆಲ್ರೆಡಿ ಪಿನ್ನಿಂಗ್ ಗೊತ್ತಿರ್ತೇರು ಬೆಲ್ಲಿ ಮಣಿಪುರ್ಚಿ ಅಂಚಿತ ಪಿರ ಪೌಡು ಅಂಗಡಿಗೆ ಬಲೆ ಪೋಯ್ ಆರು ಕಸ್ಟಮರ್ ವೆಯ್ಟ್ ಮಾಡ್ತೊಂದಿತ್ತೇರಿ ಕೊಡೆಕ್ಕು ಆಡ ಕೊಡೆ ಇದ್ವಿ ಲೆಟ್ಸ್ ಗೋ ವಾಟ್ ಇಸ್ ದ ಪ್ರಾಬ್ಲಮ್ ನೆಂಗೆಲ್ಲ ಬೆಲ್ಲಿ ತುಡಿಪಾರು ಗಂಟೆ ಒಂಜಿ ಗಂಟೆ ಆಣಿ ಅನ್ ಪಿದರ್ ನಿತ್ತೆ ಎಂಕಿ ನಿತ್ತೆ ಬೋನಿ ಆಂಡ್ ಖುಷಿ ಒಂದುಂಡು 130 ರೂಪಾಯಿ ಸೇಲ್ ಆಂಡ್ ಸೊ ಪಿದರ್ನೆ ನಾನು ಕ್ಲೋಸ್ ಮಾಡ್ತದೆ ಇಲ್ಲಡೆ ಪೋಪನೆ ಬಲೆ ಪೋಯ್ ಬರ್ತಿದ್ದ ಮೊಬೈಲ್ ಚಾರ್ಜಲ್ಲಿ ಇಚ್ಚಿ ಎಸೋಡ ನಾನೇನು ತಿಳ್ಪುನೆ ಇದ್ದಿ ದಾಯ್ತ ಕಜ್ಪು ಕೌತಾನ ಕಜ್ಪ ಇತ್ತ ಗಂಟೆ 4 ಆಂಡ್ ಬೈಯಾಂಡ್ ಮಧ್ಯಾಹ್ನ ಮೊಬೈಲ್ ಸ್ವಿಚ್ ಆಫ್ ಆಂಡ್ ಕರೆಂಟ್ ಇಜ್ಜಾನ ಚಾರ್ಜ್ ಇಲ್ಲ ದೀಡಿಯರ್ ಐತಿ ಜಸ್ಟ್ ಇತ್ತ ಕರೆಂಟ್ ಬರ್ತನೆ ದಾಯ್ತ ಗೊತ್ತುಂಡೆ ಯಾನು ಟಾರ್ಗೆಟ್ ದಿತ್ತೆ ದಾಯ್ತ ಅಂತ ಪಂಡ ಈ ತಿಂಗಳು ಮುಗಿಪ್ನೆ ತುಲ ಈ 6000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವಡುದು ಸೊ ಪ್ಲೀಸ್ ಈ ಟಾರ್ಗೆಟ್ ಕಂಪ್ಲೀಟ್ ಮನ್ಪಲೆ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪಂದೆ ವಿಡಿಯೋನು ತೊಗೊಂಡಿಲ್ಲ ಇತ್ತನೇ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿದ್ದು ಬೆಲ್ ಬಟನನ್ನು ಆನ್ ಮನ್ಪಲೆ ಅಪ್ಪಗ ನಿಕ್ಲೆ ನಾನು ಎಲ್ಲದ ಬ್ಲಾಗ್ ಪಾಡ್ದ ಕೂಡಲೇ ನೋಟಿಫಿಕೇಶನ್ ಬರ್ಕೊಂಡು ಸೊ ಬುಕ್ಕ ಡೈಲಿ ವ್ಲಾಗಿಂಗ್ ಎಂಚ ಒಂದುಂಟು ಡೈಲಿ ಲೈಫ್ ಸ್ಟೈಲ್ ವ್ಲಾಗಿಂಗ್ ಎಂಚ ಒಂದುಂಟು ದಯತನ ಇಂಪ್ರೂವ್ಮೆಂಟ್ ಬರೀತದ ದಯತನ ಫೀಡ್ಬ್ಯಾಕ್ ಇದ್ದರೆ ಕಮೆಂಟ್ ಬಾಕ್ಸ್ ಕೊರಲಿ ನಾನು ಎಡಪ್ ಮಂತೊನ್ವೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡಿ ಬಂದಕ್ಕಳು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬುಕ್ಕ ಎಲ್ಲೇ 7:30 ಗಂಟೆಗೆ ಲೈವ್ ಬರ್ಪೆ ಎಲ್ಲೇ ರಾತ್ರಿ 7:30 ಗಂಟೆಗೆ ಲೈವ್ ಬರ್ಪೆ ಸೊ ಮಾತೆಲ್ಲ ಲೈವ್ಗೆ ಜಾಯ್ನ್ ಆಗಲಿ ದಯತನ ಕೇಳಿದ್ರೆ ಕೇಳೋಳಿ ಲೈವ್ ಯಾನು ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಾಡ್ಪೆ ವ್ಲಾಗ್ ಶಾರ್ಟ್ ವ್ಲಾಗ್ ಆದಿತ್ತಂಡು ವ್ಲಾಗ್ ನಿಕ್ಲಿಗೆ ಚೂರನ್ನ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ